ಮಾತೆರಿಗ್ಲ ನಮಸ್ತೆ ಎಂಚೊಲ್ಲರ್ ಮಾತೆಲ್ಲ ಯಾನಿಕಲ್ನ ರೋಹಿಣಿ ಸ್ಟಾರ್ ಪಾಪ ಪಾರಿವಾಳಲು ಪೂರ ಬಂಜಿಗೆ ತಿಂದ್ರಾಗಿತ್ತೆ ಬರೊಂದಿಲ್ಲ ಪಂಡಾವುಲು ಬ್ರೆಡ್ಗೆ ಪಾರ್ದಿನ ಎಡ್ಮೆ ಉಂಡತೆ ಅವು ಬಿರ್ಕ್ ದಿಪ್ಪಿರತ್ತೆ ಅವನ್ ತಿನ್ನೋಂದಿಲ್ಲ. ಓಕೆ ಮಾತೆರ್ಲ ಎಂಚೊಲ್ಲರ್ ಬೊಕ್ಕ ಇನಿ ಎಂಕಲೆಗ್ ಬರ್ಸದ ದಿನ ಪಂಡ ಎಂಚಿನ ಗಾಳಿ ಬರೊಂದುಂಡು ಪಂಡ ಕಣ್ಣು ನೀರು ಬರೊಂದುಂಡು ಅಂತ ಇನಿ ಎಲ್ಲೆ ಬರ್ಸಗೆ ಪಂಡ -1 -3 4 ಪೂರ ಪೋಪುಂಡು ಇನಿ ಚಳಿ ಖಂಡಿತ. ಸೊ ಟ್ರೈನ್ ಬರ್ರೆಗ್ 3 ಮಿನಿಟ್ ಉಂಡು ಅಂಚ ಒಂಜಿ ಕಿನ್ಯ ವಿಡಿಯೋ ಮಲ್ಪುಗ ಬಂದು ಮುರಣೀರ್ ದಿಂಚಿ ವಿಡಿಯೋ ಮಲ್ಪರೆ ಟೈಮ್ ಇಜ್ಜಾಂಡ್ ವಿಡಿಯೋ ಮಲ್ದಜಿ ಟ್ರೈನ್ ಸ್ಟೇಷನ್ದ ಬ್ಯಾಕ್ ಇಡ್ತುಲೆ ಎಂಚ ಗಾಳಿಗೆ ಪೂರ ಬಲ್ಪುಂಡು ತುಲೆ ಅಯ್ಯೋ ದೇವ ಪಕ್ಕಿಲ ಗಾಳಿಗೆ ಬಲ್ತುಕೊಂಡು ಮಾರ್ರೆ ಪಕ್ಕಿಲ್ಲ ಗಾಳಿಗೆ ಬಲ್ತುಂಡೆ ಪಾಪ ಯಾನ ಇನಿ ನಿಕ್ಲಿಡ ಪಂತಿನಿ ದಾದೆ ಪಂಡ ಪಾಪ ನಮ್ಮ ಊರುಡು ಮಸ್ತ್ ಬರ್ಸ ಬತ್ತಂಡತೆ ನಮಗೆ ಯಾವ ಬರ್ಸತೆ ಮೂಲು ಅಗ್ರಿಕಲ್ಚರ್ ಮಲ್ಪೊಡತೆ ಮೂಲು ಬರ್ಸನೆ ಬೈಜ್ಜಿಯೇ ಒಂಜಿ ಅಡ್ಡು ಸರಿಯಾದನ್ನೇ ಬೈದನು ಒಂದು ಆ್ಯಕ್ಚುಲಿ ಒಂದು ಮೂಲು ವಿಂಟರ್ ಆತೆ ವಿಂಟರ್ಡ್ ಬರ್ಸ ಖಾಲಿ ಅಡ್ಡೆ ಸರಿ ಬೈದಿನಿ ಬರ್ಸನೆ ಬೈಜ್ಜಿ. ಸೊ ಮೂಲು ಬರ್ಸ ಬತ್ತು ಜನ ಕಲೆಗ್ ನೆಕ್ಸ್ಟ್ಗ್ ಅಗ್ರಿಕಲ್ಚರ್ ಮಲ್ಪರೆಗ್ ಮಸ್ತ್ ಕಷ್ಟ ಆತೆ ಪಂಡ ಮೂಲು ನಮ್ಮ ಲೆಕ್ಕ ಕೆರೆ ಬಾವಿ ಬೊಕ್ಕ ತುದ್ದೆ ಮಂಚ ಪೂರ ಇಜ್ಜದೆ ಮೂಲು ಸಮುದ್ರ ಮಾತ್ರ ಇಪ್ಪುನು ಅವು ಸಮುದ್ರದ ನೀರು ನಮಕ್ ಪರ್ರೆಗ್ ಪೂರ ಯೂಸ್ ಮಲ್ಪೇರು ಬೊಕ್ಕ ಮೂಲು ಬರ್ಸದ ನೀರು ಪೂರ ಉಂಡತೆ ಅಂಡರ್ ಗ್ರೌಂಡ್ ಪೋಪುಂಡು ಅಂಡರ್ ಡಿಪ್ಪುಂಡು ಬೊಕ್ಕ ಅವೇನೇ ಕೃಷಿಗೆ ಪೂರ ಯೂಸ್ ಮಲ್ಪೇರು ಅಂಚ ಬರ್ಸ ಬೋಡು ಪಾಪ ಬರ್ಸನೆ ಬೈದುಜಿ ಅಲ್ಲ ಇನಿ ರಾತ್ರಿಡು ಬರ್ಸ ಬೈದುಂಡು ಬೊಕ್ಕ ನನ್ನ ಇನಿ ಇಡೀ ದಿನ ಬರ್ಸ ಉಂಡುಗೆ ಇನಿ ಇಡೀ ದಿನ ಬರ್ಸ ಉಂಡು ಬೊಕ್ಕ ಎಲ್ಲ ಶನಿವಾರ ಎಲ್ಲೆಲ್ಲ ಬರ್ಸ ಉಂಡು ಎಲ್ಲ ಶನಿವಾರ ಬಂಡ ಯಾನಿತ ಶುಕ್ರವಾರ ವೀಡಿಯೋ ಮಲ್ತಂದಿಲ್ಲ ಫುಲ್ ಕವರ್ ಮಲ್ತೊಂಬೈದೆ ಆತ ಚಳಿ ಉಂಡು ಒಬ್ಬ ಗಾಳಿ ತುಳಿ ಶೀ ಅವಸ್ಥೆನೆ ಸಿಕ್ಕಾಪಟ್ಟೆ ಗಾಳಿ ಬರೋದುಂಡು ದೇನಿಕಲ್ ಒಲ್ಪ ತೂಂಡಲ್ಲ ಮರತ ಪುರಾ ತಪ್ಪುದು ಪುರಾ ತಾಲಂದಿಲ್ಲ ಪುರಾ ತುಲೆ ಮರ ಫುಲ್ ಪುರ ತುಲೆಗೆ ಪಾಪ ಗಾಳಿ ಎಲುಬು ಮಾತು ತೋಜೊಂದುಂಡು ಮರದ. ಓಕೆ ನಾನು ಟ್ರೈನ್ ಬರ್ತುಂಡೆ ಓಕೆ ಬೊಕ್ಕ ತಿಕ್ಕುಗ ಫೋನ್ ಇಂಚ ಅವನು ನಂಚ ಗಾಳಿ ಈ ಚಳಿಗಾಲ ಬರ್ಪುಂಡತೆ ಚಳಿಗಾಲ ಬರ್ನಾಗ ಭಾರಿ ಅಡ್ಡೆ ದಯಕ್ಕೆ ಬನ್ಲೆಗೆ ನನಗೆಲ್ಲ ಗೊತ್ತಾಣ ಬಣ್ಣ ಪೂರ ನೀಟ್ನೆಸ್ ಡ್ರೆಸ್ ಪೂರ ನೀಟ್ನೆಸ್ ಪಾಡ್ದಿಪ್ಪೇರು ಪೂರ ಮುಚ್ಚಿದಿಪ್ಪೇರು ಬೊಕ್ಕ ಸಮ್ಮರ್ ಬರ್ನಾಗ ಉಂಡತೆ ಯಾಕಲ್ಲ ಮೈಟ್ ಕುಂಟೆ ಉಂತುಜಿ ಕೆಲವೆರ್ನ ಪಂತಿಯನ್ ಮಾತೆರ್ನಲ ಹತ್ತು ಕೆಲವೆರ್ನ ಪಂಡ ಬೀಚಿಡು ಪೂರ ತುಯರಿಂದ ಅಂಡ ಬೀಚಿಗೆ ಪೋನಗನ ಆತು ಎಂಚಿನ ಅಂಡಲ್ಲ ತುಯರಿಂದ ಅಂಡ ಅಂಚ ಪ್ರಾಬ್ಲಮ್ಮು ಡ್ರೆಸ್ ನೀಟ್ ಮಾಲ್ತು ಪಾಡುಜೇರು ಪಂಡ ಮೂಲು ಬೇತೆ ಕಂಟ್ರಿ ದಕ್ಕಲು ಮೂಲು ಇಸ್ರೇಲಿಯನ್ಸ್ ರಿಲೀಜಿಯನ್ಸ್ ಇಪ್ಪೇರು ದಕ್ಕಲು ಏಪಲ ಉದ್ದ ಕೈತ ಡ್ರೆಸ್ ಪಾಡ್ದು ಫುಲ್ ಡ್ರೆಸ್ ಪಾಡ್ದು ಇಪ್ಪೇರು ಅದಾಗ ನಮ್ಮ ಹೆಣ್ಣೋಡು ಮುಕ್ಕಳು ರಿಲೀಜಿಯನ್ಸ್ ಬಂದು ಅಲ್ಪ ಆಂಬುಲೆನ್ಸ್ ಉಂಟುದುಂಡು ಅಲ್ದು ಅದನ್ನು ಪ್ರಾಬ್ಲಮ್ ಆತುಂಡು ಮಾತೆರ್ಲ ಅದೆರ್ತೊಂದುಲ್ಲೇರೇನ ಫುಲ್ ಮೈಂದು ಬುರ್ದುಂಡಿನಿ ಪಂಡ ಇನಿ ಬರ್ಸದ ಕತೆ ಆತೆ ಎಂಚ ಫುಲ್ ಮೈಂದು ಬುರ್ದುಂಡು ಆಂಡ ಆಂಬ್ಯುಲೆನ್ಸ್ ಅವಳು ಟ್ರೈನ್ ಸ್ಟೇಷನ್ ಡೇರ ಎರೆಗದ ಅದನ್ನು ಪ್ರಾಬ್ಲಮ್ ಆದಿತ್ತು ಅಂಚ ಪೋಯರು ನಾನು ಇತ್ತೆ ಯಾನ್ ನಿಕಲೆಗೆ ತೋಜ ಒಂದುಲ್ಲೆ ಮುಲ್ತಾ ಪರ್ಬ ಹಾನುಕ ಪಂಡ ಎಂಚಿನ ಗೊತ್ತುಂಡೆ ನಮ್ಮ ಇಂಡಿಯಾಡ್ ದೀಪಾವಳಿ ಎಂಚ ಆಚರಣೆ ಮಲ್ಪೇರು ಅಂಚನೆ ಮಕ್ಕಳು ಹಾನುಕ ಮೊಕ್ಕಲ್ನ 9 days ಉಂಡತೆ ಮೊಕ್ಕಲು ಒಂಜಿ ವಾರ ಪಂಡ 9 days ಅತ್ತು 9 ದೀಪ ಬಟ್ ಒಂಜಿ ವಾರ ಮೊಕ್ಕಲು ನೆಟ್ಟು ದೀಪ ಪತ್ತ ಒಂದಿಪ್ಪೇರು ಅವು ದೀಪ ಎಂಚ ಪತ್ತವೇರು ಪಂಡ ಒಂಜಿ ಫಸ್ಟ್ ಡೇ ಒಂಜಿ ಮಿಡ್ಲಿಗೆ ದೀಪೇರು ಒಂಜಿ ಆ ಸೈಡಿಗೆ ದೀಪೇರು ಸೆಕೆಂಡ್ ಡೇ ಮಿಡ್ಲು ದೀಪೇರು ಕೂಡ ರಡ್ಡು ದೀಪೇರು ಥರ್ಡ್ ಡೇ ಒಂಜಿ ದೀಪೇರು ಕೂಡ ಮೂಜಿ ದೀಪೇರು. ಸೊ ಅಂಚ ಒಂಜಿ ವಾರಡು ಅಕಲು ಅವು ಒರ್ಂಬ ದೀಪ ಫುಲ್ ಫಿನಿಶ್ ಆಪುಂಡು ಅಕಲ್ನ. ಸೊ ಅಂಚ ಅಕಲ್ನ ಹಾನುಕ ಪರ್ಬನ ಒಂಜಿ ವಾರ ಆಚರಣೆ ಮಲ್ಪೇರು. ಹಲೋ ಬೊಕ್ಕ ನಮ್ಮ ಊರುಡು ದೀಪಾವಳಿ ಎಂಚನ ಅಂಚನೆ ಅಕಲು ಹಾನುಕ ಪರ್ಬ ಆಚರಣೆ ಮಲ್ಪೇರು ಬಂದು ಅಂಚ ಒಂಜಿ ರೀತಿ ಅಕಲ್ನ ಶೋಕ್ ಉಂಡತೆ